ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನಿ ನಮ್ಮ ಕಂಚಲದ ಚೀಪೆ ಕಜಿಪ್ ಮಲ್ಪುನ ಎಂಚಂದು ತೂಕ ಮುಂದೇನು ಮಲ್ಪರೆಗ್ ರಡ್ಡ್ ಕಂಚಲದ ತೊಂದೆ ಅನ್ಮೂಲ್ ಮೀಡಿಯಮ್ ಸೈಜ್ದ ನೆಕ್ ಒಂಜಿ ಲಿಂಬೆ ಪುಳಿದ ಸೈಜ್ದ ಪುಳಿನ ನೀರು ಕಲತದ ಪಾಡ್ಲೆ ಐತ ನೀರು ಮಾತ್ರ ಪಾಡ್ಲೆ ಒಂಜಿ ತುಂಡು ಬೆಲ್ಲ ರುಚಿಗೆ ಬೋಡಾಯಿನ ತುಪ್ಪು ಪಾಡ್ಲೆ ಇತ್ತಂಜಿ 10 ನಿಮಿಷ ಮುಟ್ಟ ಬೇಯರದಿಲ್ಲ. ಇತ್ತಂಜಿ 5 ನಿಮಿಷ ಆತಂಡ ಹೊರ ಮಿಕ್ಸ್ ಮಾಡ್ಲೆ ನಡುಟು ಇತ್ತಂಜಿ ಕಿನ್ಯಾ ಕಪ್ದಾದ ತಾರಾಯ್ದ ಪೂನ್ ಮಿಕ್ಸಿಗೆ ಪಾಡ್ಲೆ ಐಕೊಂಜಿ 2 ಚಮಚದ ಸಾಂಬಾರ್ ಪೊಡಿ ಪಾಡ್ಲೆ ನೀರು ಪಾಡಂದೆ ಗ್ರೈಂಡ್ ಮಾಡ್ಲೆ ನಿಕುಲ್ ರುಚಿಗೆ ಬೋಡಾಯಿನ ಬೆಲ್ಲ ಪಾಡಲ್ಲ ಇಕ್ಲೆಗ್ ಮುಂಚೆ ಕಮ್ಮಿ ಆದಿತ್ತು ನಂಚೆ ಕುಡಚು ಬೆಲ್ಲ ಪಾಡಿಯ ಇತ್ತಂಜಿ 10 ನಿಮಿಷ ಆತಂಡ ಕಡೆದಿತ್ತಿನ ತಾರಾಯ್ದ ಪೂನ್ ಪಾಡ್ಲೆ ಇತ್ತಂಜಿ 3 ನಿಮಿಷ ಮುಟ್ಟ ಇಂಚನೆ ಮಿಕ್ಸ್ ಮಾಡ್ತೊಂದುಪ್ಲೆ ಮಸ್ತ್ ಲಾಯ್ಕ್ ಆಪುಂಡು. ಒಂದು ಸುಲಭ ಅಲ್ಲ ರೆಸಿಪಿ. ಕಂಚಲ ಇತ್ತಂಡ ಎಂಚಲ ನೋಡಿ ಪನ್ಪೇರು ಒಂದು ಕಜಿಪುಡು ಮಸ್ತ್ ಲಾಯ್ಕ್ ಆಪುಂಡು. ಉಂಡ್ರೆ ಬೆಚ್ಚ ಬೆಚ್ಚ ಗಂಜಿಗೆ ಲಾಯ್ಕ್ ಆಪುಂಡು. ಇತ್ತೆ ಒಗ್ಗರಣೆಗೆ ಎಣ್ಣೆಗೆ ಒಂಚೂರು ಸಾಸಿಮಿ ಪಾಡ್ಲೆ ಸಾಸಿಮಿ ಪುಡಾಯಿನ ಬೆಳ್ಳುಳ್ಳಿ ಪಾಡ್ಲೆ ಬೇರ್ ಸೊಪ್ಪು ಇತ್ತೆ ಚೂರು ಫ್ರೈ ಮಲ್ಪಲೆ ಬೆಳ್ಳುಳ್ಳಿ ಕೆಂಪನುಟ್ಟ ಫ್ರೈ ಮಲ್ಪಲೆ ಒಗ್ಗರಣೆ ಕೊಡ್ತಿಲ್ಲ ಬೇಯರ ದಿವೋಲಿ ನಿಕ್ಲೆಗೊಂದು ರೆಸಿಪಿ ಇಷ್ಟ ಅಂದ ಲೈಕ್ ಮಲ್ಪ್ಲೆ ಅಂಚನೆ ಫ್ಯಾಮಿಲಿ ಆ್ಯಂಡ್ ಫ್ರೆಂಡ್ಸ್ಡ ಶೇರ್ಲ ಮಲ್ಪ್ಲೆ ನಿಕ್ಲೆನ ಚಾನಲ್ಗೆ ಫಸ್ಟ್ ಟೈಮ್ ಬರ್ಪಿನಂತ ಸಬ್ಸ್ಕ್ರೈಬ್ ಮಲ್ಪರೆಲ್ಲ ಮದಪಡೆ ಅಂಚನೆ ಬರಿತಿನ ಬೆಲ್ಲೈಕನ್ ಎಲ್ಲ ಒತ್ತುಲೆ ಒಂದು ವಿಡಿಯೋ ತುಯಿನ ಮಾತೆರೆಗ್ಲ ಸೊಲ್ಮೆಲು.